ಇತ್ತದಲ್ಲೇ ಕರೆಕ್ಟ್ ಲೊಕೇಶನ್ ಎತ್ತಿಯ ಪಂಡ ಮೂಳು ಫೈನಲ್ ಆದ ಕಾತದ ರೆಡ್ ಟ್ರ್ಯಾಕ್ಟರ್ ಬರ್ತದಲ್ಲೇ. ಯಾವ ಅಣ್ಣ ನಿಮ್ಮದು? ಹಾಂ, ಯಾದಗಿರಿಯಾ? 3 ಜನರದು ಯಾದಗಿರಿ. ಮತ್ತು ನಮಸ್ಕಾರ, ಇಂಚೂರರ್ ಮಾತೆಲ್ಲ ತುಲೆ ಕೆಲವೊಂಜಿ ಸರ್ತಿ ನಮ್ಮನ್ನ ಜವಾಬ್ದಾರಿಯಿಂದ ಪನ್ಪ ನಾವು ಇಂಚ ಉಪ್ಪುಣಂದು ಪಂಡ ನಮಕೊಂಜಿ ಕೆಲವು ಸರ್ತಿ ಓವೇ ಒಂಜಿ ಕಂಪೆಂಡ್ ಆವಡು ಅತನ ಓವೇ ಒಂಜಿ ವರ್ಕ್ಡ್ ನಮ್ಕೊಂಜಿ ಜವಾಬ್ದಾರಿ ಕೊಡ್ದುಪ್ಪೇರು ಪಂಡ ಪ್ರತಿ ಒಂಜಿ ದೆಟ್ಲ ಪಂಡ ಇಲ್ಲಲ ಆವಡು ಅತನ ಪ್ರತಿ ಒಂಜಿ ವಿಷಯಡ್ಲ ಓವೇ ಒಂದೊಂಜಿ ಜವಾಬ್ದಾರಿ ನಮಕ್ ಕೊರ್ದುತ್ತನ ಐನ್ ನಮ್ಮ ಕರೆಕ್ಟ್ ಅದು ಮಲ್ಪಡಾಪುಂಡು. ತುಲೆ ಇನಿ ಒಂಜಿ ಎಂಚಿನ ಪಂಡ ಇಂಕ್ಲ ಒಂಜಿ ಕ್ಲೈಂಟ್ ಇಂಕ್ಲ ಪ್ರಾಜೆಕ್ಟ್ ಪೂರ ಮುಗಿದು ಅಲ್ಪ ದಾನ ಆತನ ಪಂಡ ಕೆಲವು ಈ ಮೆಟೀರಿಯಲ್ ಪೂರ ಒರಿದುತ್ತನು ಪಂಡ ಇಂಕ್ಲ ಪಾಡ್ನಂಚಿನ ಎಲ್ಬಿಟಿ ಪಂಡ ರಿಪ್ಲೇಸ್ಮೆಂಟ್ ಮಂತುತ್ತ ಪಂಡ ಪರತ್ತನ ದೆತ್ತದು ಹೊಸ ಪಾಡ್ದುತ್ತ. ಸೊ ಅವು ಪೂರ ಒಂಜಿ ತಿಕ್ಕಿಡು ಸ್ಟಾಕ್ ಮಂತುತ್ತಾರೆ ಇಂಕ್ಲ ವರ್ಕರ್ನಾಗ. ಸೊ ಇನಿ ದಾನ ಆತನ ಪಂಡ ಇಂಕ್ಲ ಕ್ಲೈಂಟ್ ಸೈಡ್ದು ಫುಲ್ಲು ಕಿರಿಕಿರಿ. ಸೊ ಐನು ರಿಮೂವಲ್ ಕೊಡೋದು ಪಂಡದು ಐಕ್ಯತೆ ದಾನ ಆತನ ಪಂಡ ಏತೆ ಎಂದು ಆನ್ಲ ಐಕ್ಯ ಕೆಲವು ಐನ ಉಲಾಯ್ಗೆ ಪೋಯರ ಕಂಪನಿ ಉಲಾಯ್ಗೆ ಪೋಯರ ಕೆಲವೊಂಜಿ ಪ್ರೊಸೀಜರ್ ಪೂರ ಉಂಡು ಪಂಡ ಐಕ್ ಮಾತೆಲ್ಲ ಇಂಚ ಪೋಯರ ಹಚ್ಚಿ ಪಂಡ ಇನ್ನೊಂಜಿ ಸಂಬಂಧಪಟ್ಟನ ಏರು ಕಂಪನಿದ ಜನೋಲೇರ ಅಗ್ಲು ಮಾತ್ರ ಅಗ್ಲಿನೊಟ್ಟಿಗೆ ಅಗ್ಲಿನ ಲೆತ್ತೊಂದು ಪೋಡಾಪುಂಡು. ಸೊ ಐಕ್ಕೋಸ್ಕರ ಯಾನೀನಿ ತುಲೆ ಒಂಜಿ 9-10 ಗಂಟೆ ಆದಲ್ಲ ರಾತ್ರಿ. ಸೊ ಇತ್ತು ಯಾನು ಆಡೆಗೆ ಪೋಂದುಲೆ ಪಂಡ ಅಲ್ಪ ಆ ವರ್ಕ್ ಮಲ್ತದು ಪಿರ ಬರೀರ ಪಂಡ ಕೆಲವೊಂದು ಸರ್ತಿ ನಮ್ಮನ್ನ ಜವಾಬ್ದಾರಿಯಿಂದ ಪಂಡ ಈ ರೀತಿ ಇಡುಪುಂಡು ಪಂಡ ಒವೇ ಒಂಜಿ ಕೆಲಸನು ಕರೆಕ್ಟಾದ ನಮ್ಮ ನಿಯತ್ತಾದ ಮಲ್ತಂಡ ನಮಕ್ ಖಂಡಿತವಾದ ಒಂಜಿ ಸಕ್ಸಸ್ಫುಲ್ ತಿಕ್ಕೊಂಡು ಪಂಡ ಐತೆ ಈ ಒಂಜಿ ಕೆಲಸ ನಮ್ಮ ಕರೆಕ್ಟ್ ಮಲ್ತ್ ಕೊರಿಯಂಡ ಬುಕ್ಕಾಗ್ಲು ಮಲ್ಪೇರೆ ಓಕೆ ಈ ಮುಗ್ಲ ಸರ್ವಿಸ್ ಎಡ್ಡೆ ಉಂಡು ಪಂಡದು ಪಂಡ ಕಂಪನಿಗೆ ನಮಕ್ ಒಂಜಿ ಪ್ಲಸ್ ಪಾಯಿಂಟ್ ತಿಕ್ಕೊಂಡು. ಸೊ ಈ ವಿಷಯ ನಮ್ಮ ತಿಕ್ಕಡ್ಲ ಒಲ ಮಲ್ತಂಡ ನಮಕ್ಲ ಒಂಜಿ ಕರೆಕ್ಟ್ ಆಯ್ನ ಒಂಜಿ ಪ್ರೋತ್ಸಾಹ ತಿಕ್ಕೊಂಡು ಆಯಾಗ ಒಂಜಿ ದೈತಾನ್ಲ ಒಂಜಿ ಕೆಲಸ ಪಂಡ ನಿಯತ್ತದ ಮಲ್ಪೇಂದು ಪನ್ಪಣ ಒಂಜಿ ರೀತಿಡ್ ಉಪ್ಪುಡತ. ಸೊ ಇತ್ತೆ ಯಾನು ಪೋಂದುಲ್ಲ ಇತ್ತೆ ತುಲೆ ಇತ್ತೆ ಆಲ್ರೆಡಿ ಗಂಟೆ 10 ಒಂದು ಬತ್ತಂಡು ತೆವು ಪಂಡ ಇತ್ತೆ ಪೂರಕ್ಕೆ ಐಕ್ಕೋಸ್ಕರ ಈ ಒಂಜಿ ಟೈಮ್ ಅಂಡ ಕರೆಕ್ಟ್ ಆಯ್ನ ಟೈಮ್ ಉಂಡು ಪಂಡ ದಾಲ ಮೂಮೆಂಟ್ ಕಮ್ಮಿ ಇಪ್ಪುಂಡು. ಸೊ ಐಕ್ಕೋಸ್ಕರ ಇತ್ತೆ ಯಾನು ಸೈಟ್ಗೆ ಪೋಂದುಲ್ಲ ಓಕೆನಾ. ಇತ್ತೆ ಸೈಟ್ದ ಇಂಚಿನ ಪೂರ ಪ್ರೋಸೆಸ್ ನಡಪುಂಡು ಇಂಚಿನ ವರ್ಕ್ ಪಂಡದ ಯಾನು ನಿಗ್ಲಿಗೆ ತೋಯ್ಪವೆ ಇತ್ತದಲ್ಲೇ ಕರೆಕ್ಟ್ ಲೊಕೇಶನ್ ಎತ್ತಿಯ ಪಂಡ ಮೂಳು ಚೂರು ಪತ್ತು ಕಾಪಾಡಾಪುಣ ದಯ ಪಂಡ ಇಂಕಲ್ನ ಗಾಡಿ ಬರಡಾತಿ. ಸೊ ಗಾಡಿ ಬಂದಾಗ ಚೂರು ಪೊರ್ತಾಪುಂಡು ಪಂಡ ಆಗ್ಲಿದ್ದ ಒಂದು ವೇ ಉಳ್ಳೆಂದು ಪಂಡಂದುಲ್ಲೇರು ಫುಲ್ಲು ಕತ್ತಲೆ ಪಂಡ ಗಾಡಿ ಫುಲ್ಲು ಫೋನ್ ಬರೋದು. ಸೊ ಅಗ್ಲಿಗೋಸ್ಕರ ವೆಯ್ಟ್ ಮಾಡ್ತದಿಲ್ಲ ಗೇಟ್ ಸ್ವಲ್ಪ ದಮಂಡ ದುಂಬು ಪೋಂಡ ಆಗಲೇ ಚೂರು ಪ್ರಾಬ್ಲಮ್ ಆಪುಂಡು. ಸೊ ಇತ್ತದೆತ್ತ ಈ ಒಂಜಿ ಬಿಲ್ಡಿಂಗ್ ತುಲೆ ಐಪೋಡು ಸೆಕೆಂಡ್ ಫ್ಲೋರ್ಗೆ ಪೋಡು ಕೂಡ ಬಿಲ್ಡಿಂಗ್ ತುಲೆ ಈ ರೀತಿ ಸೋ ಕೂಡ ತೋಜುಂದುಂಡು. ಏಪ್ಲ ಈ ಲೇಬರ್ಗೆ ಕಾಪುನ ಜಂಬರ್ನೇ ಒಂದು ತುಲೆ ಏನೈತೆ ನೆತ್ತ ಉಲಾಯ್ಡು ಕತೋಂದುಲ್ಲ ಪಂಡ ಮಿತ್ತು ಪಯರ. ಸೊ ಅಗ್ಲು ಬರಡಾತಿ ಒಂದೇನೊಂಜಿ ಎದುರದೊಂಜಿ ವ್ಯೂ ತುಲೆ ಈ ರೀತಿ ಉಂಡು ನೀಟಾಗಿ ಕಂಪನಿದ ಉಲಾಯ್ಡು. ಫೈನಲ್ ಆದ ಕಾತದ ರೆಡ್ ಟ್ರ್ಯಾಕ್ಟರ್ ಬರ್ತದಲೆ ಐತೆ ಆ ಉಲಾಯಿಗೆ ದೇತೊಂದು ಬರೋನಲ್ಲೇ ಸಾಧಾರಣ ಒಂಜಿ ಗಂಟೆ ಉಂಟ ಕಾತೆ ನೋಡಿ ಈ ಕೆಲಸ ನಮ್ಮಡ ಇನ್ನೇ ಬೆಲೆ ಆಗ್ತದೆ. ಸೊ ಇತ್ತೆ ನನ್ನ ಎತ್ತೊಲಾಯಿಗೆ ಪೋಡು దాని పిదే ಉಲಾಯಿ ಕಾತೋ ಅಂತ ಇತ್ತೆ ಪಿದೇ ಬರ್ತದಲೆ ಚೋರು ಪಿರಿ ಬರ್ಸಲ ಬರೋನುಂಡು ಸೀದೈತೆ ಪೋಡುದೆ ಬೇಸ್ಮೆಂಟ್ಗೆ ಪೋದು ಬಿಲ್ಡಿಂಗ್ ಮಿತ್ತು ಟ್ರ್ಯಾಕ್ಟರ್ ಜೊತೆ ಒಂದು ಪೋಡು ಈ ರೀತಿ ತುಲೆ ಫುಲ್ಲು ಕತ್ತಲು ಹಿಡಿತೆ ಅದ್ರ ವರ್ಕ್ ಮಂತು ಒಂದು ಲೇರು ಪಂಡ ಈ ಒಂಜಿ
ಮಿತ್ತುಳ್ಳದರೆ ಬರ್ಸಲ ಪಿರಿ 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 ಬರೋನುಂಡು. ಸೊ ಇದು ವರ್ಕ್ ತುಲೆ ಈ ರೀತಿ ಸ್ಟಾರ್ಟ್ ಆವೊಂದುಂಡು. ಮುಂದೊಂಜಿ ಎಂಕ್ಲೊಂಜಿ ಕ್ಲೈಂಟ್ ಒಂಜಿ ರಿಕ್ವೈರ್ಮೆಂಟ್ ಉತ್ತುನದವರ ಏತ ಕತ್ತಲಾಂಡ ಮಲ್ಪೊಡು ಒಂಜಿ ದಿಟ್ಟುತ್ತ. ಸೊ ಇತ್ತೆ ಪೂರ ಲೋಡ್ ಮಂತೊಂದುಲ್ಲೆರ್ ಮಕ್ಕಳು ತುಲೆ ಕತ್ತಲೆಗೆ ಪೂರ ಏತ್ ಒಂಜಿ ಕಷ್ಟ ಬರಪೆರೆ ತುಲೆ ಕಂಡ ಸಿಕ್ಕ ಬಟ್ಟೆ ಕೆಲಸ ನಮ್ಮೂರುಡಂಡ ಈ ಒಂಜಿ 12 ಗಂಟೆಗೆ ಬರೋ ವರ್ಕ್ ಪನ್ಪುನೆ ಭಾರಿ ಕಮ್ಮಿ ಪಂಡ ಮಾಮೂಲಿ ಅದು ಎಪ್ಪಲ್ನ ಒಂಜಿ ದಿನ ಮಿನಿ ಮಲ್ಪೆರು. ಸೊ ಮುಲ್ಪದಲ್ಲೇ ಮಗಳು ಪಾಪ ಸಿಕ್ಕಾಪಟ್ಟೆ ಕೆಲಸ ಮಂತನಲ್ಲೇರು ತೊಲೆತೆ ಲಿಫ್ಟೆಡ್ ಈ ರೀತಿ ದೆತೋ ಒಂದು ಪೋಡು ತೊಲೆ 2 ಜನ 4 ಜನ ಉಂಟಾರು ಸೇರ್ತು ಟ್ರ್ಯಾಕ್ಟರ್ಗೆ ಲೋಡ್ ಮಂತಂದಿಲ್ಲ ಎಂಕ್ಲ ಈ ರೀತಿ ತೊಲೆ ಲಿಫ್ಟ್ ಓಪನ್ ಆಂಡು ಸಿಕ್ಕಾಪಟ್ಟೆ ವರ್ಕ್ ಮಾಡ್ಪರಪ್ಪ. ಸೊ ಅಗ್ಲೊಟ್ಟಿಗೆ ಕೆಲಸ ಸರ್ತಿ ನಮ್ಮಲ್ಲ ಬೋರ್ಡ್ ಹಾಕೊಂಡು ದಂಡಾಗ ಏರಾಂಡ್ಲ ಅಂಚಿಂಚಿದ ಅಂದ ಕ್ವಶನ್ ಕೇಂದ್ರ ಆನ್ಸರ್ ಪಣಿರೋಸ್ಕರ ತೊಳತೆ ಲಿಫ್ಟ್ದು ಕುಂತದು ಈ ಒಂಜಿ ಟ್ರ್ಯಾಕ್ಟರ್ಗೆ ಲೋಡ್ ಮಂತದಿಲ್ಲ ತೊಳೈತೆ ಫುಲ್ ಪಾರ್ಕಿಂಗ್ ಏರಿಯಾ ಬಟ್ ಇತ್ತೆ ನಂಡ ಆತೊಂಜಿ ಮೂಮೆಂಟ್ ದಾಲೆಜ್ಜಿ. ಸೊ ತೊಡೆ ಟ್ರ್ಯಾಕ್ಟರ್ಗೆ ಲೋಡ್ ಮಂತದು ಒಂದೇನು ಒಂಜಿ ಬೇತೆ ಕಡೆ ಕಟ್ಪೋಡು ಪಂಡ ಡೆಬ್ರಿಸ್ ಕ್ಲೀನ್ ಮನ್ಪಡಪಂಡು. ಸೊ ಅದಕ್ಕೋಸ್ಕರ ತೊಲೆ ಇರ್ಲು ಪಗೆಲು ಕೆಲಸ ಮಲ್ಪೇರು ಪಂಡ ಬೊಕ್ಕೆ ಎಂಚಂದ ಪಂಡ ಅದೆಟ್ಟದು ಓವರ್ಲೋಡ್ ಮಣಿಪೇರ ಅಬಜಿ ಪಂಡ ಲೆವೇಲ್ ಅದು ಪಾರ್ಡ್ ಆಪಂಡು ಈ ಒಂಜಿ ಟ್ರ್ಯಾಕ್ಟರ್ಡ್ ಮುಂಡಸುರ ಕಟ್ಟದು ಇಂಚ ಕೆಲಸ ಅನ್ಪಿರೋದಂಡ ನಮಕ್ಕೆ ಒಂಥರ ಆಶ್ಚರ್ಯ ಆಗೋದು. ಸೊ ಮುಂಚಿನ ಬರೋ ಸಂಗತಿ ಇನ್ನಿತ್ತ ಒಂಜಿ ಬ್ಲಾಗ್ ಈ ರೀತಿ ಇತ್ತಾನೆ ಪಂಡ ವರ್ಕ್ ಬರೋ ಇಂಚಂದ ಆಪುಂಡು ದಾನೆ ಸಂಗತಿಂದು ತೊಯ್ಪಾನೆ ಪಂಡ ಕೆಲವು ಸರ್ತಿ ನಮಗೂ ನೈಟ್ ಟೈಮ್ಡು ಈ ರೀತಿ ಬರೋ ಕೆಲವು ಸರ್ತಿ ವರ್ಕ್ ಮಾಡ್ಬಿಡಾಕೊಂಡು. ಯಾವ ಅಣ್ಣ ನಿಮ್ಮದು? ಹಾಂ ಯಾದಗಿರಿಯಾ? 3 ಜನರದು ಯಾದಗಿರಿ, 4 ಜನರು ಯಾದಗಿರಿ ಇದೆ. ಸೊ ಇಲ್ಲಿ ಕಾಡು ಬೀಚ್ನಳ್ಳಿ ಇರ್ತೀರಲ್ಲ ಕಡೆ 3 ಜನತಲ್ಲ ಇಲ್ಲಿ ಯಾದಗಿರಿದು ಬರ್ತದೆ ನೀಟದು ಇರ್ಲ ಪಗೆಲ್ ಬೆನ್ಪೇರು ಪಂಡ ಇತ್ತ ಗಂಟೆ ಪದರಾಡಿ ಇರುವಾಂಡು ಪೂರ ಸಂಗತಿ ಆದ ಇಂಟ ತೊಲೆತೆ ಒಂಜಿ ಟ್ರ್ಯಾಕ್ಟರ್ ಫುಲ್ ಆಂಡು ನನೊಂಜಿ ಟ್ರ್ಯಾಕ್ಟರ್ ಬರೋದುಂಡು. ತೊಲೆತೆ ಆ ಒಂಜಿ ಟ್ರ್ಯಾಕ್ಟರ್ನಾಯಿ ಇದು ಎದುರುದಿರುಡು ದಪಂಡ ಆಗ ಕೈತಲಾಯರ ಲಿಫ್ಟ್ ತಲ್ಪದು ಆ ಒಂಜಿ ಟ್ರ್ಯಾಕ್ಟರ್ ಇಂದೇ ರೀತಿ ಎದ್ದುದಿಡ್ದು അതിന് പിറപാട് ഉള്ള అయితే ఎదురుబడి తొలే ఫైనల్ ఆదితే రెడ్ గడిల లోడ్ అండ్ ಇತ್ತು ರೆಡ್ ಗಾಡಿಲ ಲೋಡ್ ಆದ ಎಂಕ್ಲ ಬೇಲೆ ಮುಗಿನ ತುಡೆ 2:45 ಗಂಟೆ ಅಂಡ್. ಸೊ ಈ ಒಂಜಿ ಜವಾಬ್ದಾರಿ ಕೊರ್ನೇನು ಕರೆಕ್ಟ್ ಅದು ಮಲ್ತದೆ ಎಂಕ್ಲ ತುಲೆ ಫೈನಲ್ ಅದು ಫುಲ್ ಕಂಪ್ಲೀಟ್ ಆಂಡ್ ಚೂರು ಕಾಟನ್ ಬಾಕ್ಸ್ ಬರುತ್ತೆ ಅವಾಗಲೇ ನಾವು ಒಂಜಿ ಟಿಪ್ಸ್ ಅವು ಪಂಡ ಈತ ಲೋಡ್ ಬಂತ ನಂಗೆ ಅದೇನು ಮಾರ್ದನ್ಲ ಚೂರು ಕಾಸ್ತಿ ಗೊತ್ತಾ. ಸೊ ಅಂಚದಾಗಲೇ ಒಂಜಿ ಸಪೋರ್ಟ್ ಬಂತಾನೆ ಓಕೆನಾ. ಇಣಿತ ವಿಡಿಯೋ ಈ ರೀತಿ ಇತ್ತು ಫೈನಲ್ ಆದ ಎಂಕ್ಲ ವರ್ಕ್ ಪೂರ ಕಂಪ್ಲೀಟ್ ಆಂಡ್ ಇಣಿತೊಲೆ ಈ ಒಂಜಿ ರೆಡ್ ಟ್ರಕ್ಲೈತೆ ಹೋಗುಂಡು ಆಲ್ರೆಡಿ ಫುಲ್ ಕಂಪ್ಲೀಟ್ ಆಂಡ್ ವರ್ಕ್ ಕಂಪ್ಲೀಟ್ ಆಂಡ್
ಗಂಟೆ ಬರ್ತದೆ ಏತ ಅನ್ಕೊಂಡ ರಡ್ಡೆ ಮುಕ್ಕಲಾಂಡು ಓಕೆನಾ ಬಾಯ್ ಬಾಯ್.